ಸೊಲ್ಮೆಲು ಎನ್ನ ಅಣ್ಣನಕ್ಲೆಗ್ ಬೊಕ್ಕ ಅಕ್ಕನಕ್ಲೆಗ್. ಈ ವಿಡಿಯೋದ ಫಸ್ಟ್ ಪಾರ್ಟ್ ತೂದು ಬತ್ತಿಜಿನವರ ತೂದು ಬಲೆ, ಯಾನ್ ಮಿತ್ ಟಾಪ್ ಐತ ಲಿಂಕ್ ಪಾಡುವೆ. ಓಕೆ, ಗೇಮ್ ಶುರು ಮನ್ಪುಗ. ಅವು ಈರೇ ಅತ್ತೆ ಪೆಟ್ರೋಲ್ ಪಂಪ್ ಇತ್ತೀನಿ. ಅಂದಿ ಆನಿತ್ತೀನಿ. ಮುಲ್ಪ ಇರು ದಾದ ಮಂತೊಂದುಲ್ಲಾರ್. ಎನ್ನ ಗಾಡಿ ಕೈ ಕೊಂಬಿ ಅಂಚ. ಅಂದ ಎಂಚ ಇತ್ತೆ ದೂರ ಬಂದುಲ್ಲಾರು, ಬೇಗ ಬಲೆ ಗಾಡಿದುಲೆ ಕುಳ್ಳೆ, ಇರ್ನ ಲಗೇಜ್ ಪೂರ ಬೇಗ ಪಾಡ್ಲೆ, ಓಕೆನಾ? ಟೈಮ್ ಇಜ್ಜಿ, ಬೇಗ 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 ಅವಡು. ಆವಣ್ಣಲ ಪಾಡ್ಪೆ ಮಸ್ತ್ ಲಗೇಜ್ ಉಂಡು ಮಾರೆ ಗಾಡಿಡು ರಪ್ಪ ಆವಡು ಅನ್ಪಿ. ಒಂಜಿ ಕನಿಕರ ಇಜ್ಜಿ ಮಾರೆ, ಒಂಜಿ ಎಲ್ಪ್ ಮನ್ಪುವೆರ್ ಆಸೆ ಉಂಡು. ಓ ತುಂಬೊಂದು ಪೋಡೆ ಈತೆಲ್ಲ ಬಚ್ಚುಂಡು. ಅಬ್ಬಾ ಸಾಕಂದೆ. ಅಯ್ಯೋ ಕುರು ಬೇಗ ಹೆಂಗ್ ಬರ್ತಾನೆ ದೇಪಲ್ ಆಪುಜ, ದುನ್ನೊಂದು ವೇಟ್ ಪೂರ. ಚಿನ್ವಾರ ಸಾಕ ಒಂಜಿ ಎಲ್ಪಾತಿಜೆ. ಸಾಕ ಅಣ್ಣ ಆನು ಪೂರ ದೀತು ಪೋಯ್. ಫುಲ್ ಕತ್ತಲ ಅಣ್ಣ. Thanks ಏ, ಮಸ್ತ್ ಹೆಲ್ಪ್ ಆಯ್ರಿ. ಆವಿಯೇ ಮಲ್ಲತ್ತು ಈರ ಅಣ್ಣ ಪೂರ ಪಂಡ್ರೆ ಪೂಜ್ಜಿ ಇರ್ ದೂರ ಹೋಗುಣು ಪಂತಿಜರು. ഞാൻ ಅವ್ವೇ ಎನ್ನ ಪೊಪ್ಪನಡೆ ಪೋಂಗಿಲ್ಲ. ಪಕ್ಕ ಎನ್ನ ಬಗ್ಗೆ ಪಂತಿಜಿ, ಎನ್ನ ಪುದರ್ ಜೇಸನ್ ಪಂದ್ ಅವೇ. ಅಂದೆ ಆವನ್ನ ಕತ್ತದಾನ್ ಮಾರೆ ಎತ್ತನಗ ಮಸ್ತ್ ಪೊರ್ತಾಪು ನಾನು. ಶೇ ಏಪ ರೀಚ್ ಆತೋಡು. ಹೋಟೆಲ್ ಒಂಜಿ ಸ್ಟೇ ಆದೆ ಪೋಪುನ ಎಡ್ಡೆ ಅಣ್ಣ ಪೋಂಡ ಆಯ್ಜಿ ಮಸ್ತ್ ಲೇಟ್ ಆವು. ರೋಡ್ಲ ಸರಿ ಇಜ್ಜಿದ್ದು ಕತ್ತಲ ಪೋಪುಲ ಇಜ್ಜಿ. ಶೇ ದಾಯಿತ್ ಪೊರ್ತು ಬತ್ತೇನ. ಹೋಟೆಲ್ ಪೂರ ಪೋಚಿ ಅಂಚ ಎನ್ನ ರೂಮ್ ಉಂಡು, ಬರೋಲಿ ದಾಲ ಪ್ರಾಬ್ಲಮ್ ಇಜ್ಜಿ ಅವೇ. ಇಜ್ಜಿ ಬೊರ್ಚಿ ಬೊರ್ಚಿ ಯಾನ್ ಹೋಟೆಲ್ಗೆ ಪೋಪೆ ದಾಯೆ ಪೊಕ್ಕಡೆ ಕಿರಿ ಕಿರಿ ಪೂರ ಮೂಲು ಹೋಟೆಲ್ ಉಂಡು ಅದೇದುರು ಅಲ್ಪ ನನ್ ಬುಡ್ಲೆ, ಯಾನ್ ಹೋಟೆಲ್ಗೆ ಪೋಪೆ. ಎಂಚಲ ಎಂಕ್ ಹೋಟೆಲ್ ದಾಡ ಪಂದ್ ಕಾರ್ ಒಂಜಿ ರಿಟರ್ನ್ ತರ್ಪೆರೆ ಉಂಡು, ಐಕೋಸ್ಕರ ಅವೇ. ಓಕೆ ಓಕೆ ಆವ ಮಲ್ಲೆತ್. ಅಂದೆ ಮುಲ್ಪ ರಕ್ಕಸೆ ಉಂಡೆ ಸತ್ಯನವು? ದಾದೆ ರಕ್ಕಸೆನಾ? ಯಾನದ ವಾ ರಕ್ಕಸೆಲ್ಲ ತೂತಿಜಿ, ಬಟ್ ಇರ್ನ ಕಾರ್ ಆಲಾಂಡತೆ ಅವು ಅಕ್ಕಲ್ನೇ ಒಂಜಿ ಕೈವಾಡ ಆದುಪ್ಪೋಡು. ಬೊಕ್ಕ ಯಾನಿರ್ಗ್ ಟೆನ್ಷನ್ ಕೊರ ಪನ್ಪುನತ್ತು, ಈರ್ ಅಕ್ಲೆಗ್ ಡಿಸ್ಟರ್ಬ್ ಮಂತಿಜಿಂಡ ಅಕ್ಲು ಈರೆಗ್ ಡಿಸ್ಟರ್ಬ್ ಮನ್ಪುಜೆರ್ ಅವೇ. ಅಂದೆ ಹಾಂ ಓಕೆ ಅಣ್ಣ, ಸರಿ ಸರಿ. ಅದು ಪಂತಿನ ಎಂಕ್ ಅರ್ಥ ಆಯ್ತು. ಯಾನ್ ಈರ್ನೊಟ್ಟು ದುಂಬು ಸರಿಯಾದ ನಡೆತೊಂದು ಪನ್ನೆಕ್ ಏನನ್ನ ಕ್ಷಮಿಸಿಲೆ, ಎಂಕ್ ಜನಕಲ್ಡ್ ಎಂಚ ಪಾತೆರಡು ಬಂದು ಗೊತ್ತಿಜಿ ಅವೇ. ಅಂದೆ ಅಣ್ಣ ಓಕೆ ಸರಿ ಮಲ್ಲ ಇಜ್ಜಿ. ಆಂಡ್ ಕತ್ತಲಾಂಡ ಅಂದ್ ಪದ್ಲಾಡಾರ ಬತ್ತನೆ ಆರೆನ್ ಹೋಟೆಲ್ ಡ್ರಾಪ್ ಮಂತೇರು. ಆರ್ ಪಂಡೆರು ಮುಲ್ಪ ಹೋಟೆಲ್ ಕೆಲವು ಟೈಪ್ದ ಜನಕುಲ್ಲೆರ್, ಜಾಗ್ರತೆ ಉಪ್ಪುಲ ಪಂದ್. ಬತ್ತೆ ಹೋಟೆಲ್ ಆರ್ ಬುಡ್ದು ಪೋಯೆರ್. ಎಡ್ಡೆ ಜನ ಮಾತ್ರ ಆರ್. ಎಂತ ಪೋಡಿದಿತ್ತೆ ಮಾತ್ರ ಜನ ಪೋಡಿಗೆ ಮಾರೆ. ಅಣ್ಣ ಒಂಜಿ ರೂಮ್ ಬೋಡಿತ್ತನೆ ಎಂಕ್, ಏತಾಪುಂಡು ರೂಮುಗು? ಇರೆಗ್ ಒಂಜಿ ರೂಮ್ ಬೋಡೆ ರಡ್ಡ್ ರೂಮ್ ಬೋಡೆ? ಏತಾಪುಂಡು ಐಕ್ ಸಿಂಗಲ್ಗ್? $45 ಆಪುಂಡು. ಹಾಂ ಓಕೆ ಸರಿ. ರೂಮ್ ನಂಬರ್ ಒರ್ಂಬ ಅವೆ ಅಲ್ಪನೆ ಉಂಡು ಓಲೆ. ಬುಕೊಂಜಿ ಎನ್ನ ಕಾರು ಮಿಡ್ ವೇಡ್ ಉಂತುದನು ಸ್ಟಾಪ್ ಆದ್, ಅವೊಂಜಿ ರಿಪೇರಿ ಮನ್ಪದ ಪತಾಡ್ಪಾರ? ಹಾಂ ಓಕೆ ಸರಿ, ಟಾಮಿ ಇಲ್ಲೇ ಅವನು ರಿಪೇರಿ ಅನ್ಪದ ಪತ್ತಾರಪ್ಪಿಲ್ಲ ಕಾಂಡೆಗ್ ಅವೇ. ಯಾನ್ ಟಾಮಿಗೆ ಪನ್ಪೆ ಪತಾರ. ಬೊಕೊಂಜಿ ವಿಷಯ, ಬಾಕಿದ ಗೆಸ್ಟ್ನಕ್ಲೆಗ್ ಲಕ್ಕರೆ ಪೂರ ಪೋಚು, ಉಪದ್ರ ಪೂರ ಸೌಂಡ್ ಪೂರ ಮನ್ಪೊಚ್ಚಿ, ಅಕ್ಲೆಗ್ ಉಪದ್ರ ಆಪುಂಡು ಅವೇ. ಬೊಕ್ಕ ಅಕ್ಲೆಗ್ ಅವು ಇಸ್ತಲ ಆಪುಜಿ. ಓಕೆ. ಆ ಓಕೆ ಓಕೆ ಸರಿ. ಅಂದದ ಪಂಚ ಡಿಸ್ಟರ್ಬ್ ದಾದನ ಮನ್ಪೇನಾ? ಅಯ್ಯೋ, ಓ ಈತ್ ಸಾಮಾನು ಪೂರ ಪತ್ತೋಡು ಮಾರೆ. ರೂಮ್ ನಂಬರ್ 9 ಪಂಡೆರ್, ಉಲ್ಪೊಂಡು ಫಸ್ಟ್ ತೂದು ಬರ್ಕ. ಜಿನೇರು ತುಂಬೊಂದು ಬೋಕು. Room number 9, room number 9 ಒಲ್ಪೊಂಡು? ಏರೋ ತೂಚೆನ್ ಮಾರೆ, ಮುಲ್ಪ ಪೂರ ಉಲಯಿರ್ಲೆರ್ ಅಂದು ರೂಮ್ದ. ಪದ್ರಾಡ್, ಪತ್ತೊಂಜಿ ಅಂಚೆನೆ ಒರಂಬ ಅಂಚಿದಾದುಪ್ಪೊಡು. ಇಂದು 10. ಮೆಸೇಜ್ ರೇಂಜ್ ಇಜ್ಜಿ ಮಾರೆ. ಮೆಸೇಜ್ ಅಂಪುಗ ಪಂಡ ಮೆಸೇಜ್ಲ ಪೋಂದು ಇಜ್ಜಿ ಕರ್ಮ. ರೂಮ್ ನಂಬರ್ 9 ಅಂದುವೆ. ಓಕೆ, ರೂಮ್ ಅಡ್ಡಿ ಮಾರೆ. ವಾ ಮಾರೆ ವಾ, ಬೆಡ್ ಪೂರ ಅರೇಂಜ್ ಮಂದಿಜೆರ್. ಪೈಂಟಿಂಗ್ ಪೂರ ತೂದು ಎಡ್ಡೆ ಉಂಡು. ರೂಮ್ ಎಡ್ಡೆ ಉಂಡು ಅದ ಮಲ್ಲೆಜ್ಜಿ. ಅಮ್ಮ ಅಮ್ಮ ರೇವಾ, ಏರಿರು ದಾದ ಮಂತೊಂದುಲ್ಲಾರ್? ಫಸ್ಟ್ ಇರೆ ಪನ್ಲೆ, ಯಾನ್ you ನೆತ್ತ ರೂಮ್ ಬಾಯ್ ಟಾಮಿ ಪಂದೇನ ಪುದರ್. You ಪೋರತ್ಸಿ ಅಮುಲ್ ಪೋರ ಪಂದುಂಡು ಸರ್ವಿಸ್ ಕ್ಲೀನಿಂಗ್ ಪೂರ ಮನ್ಪೆ. ಯಾನ್ ಪೊನ್ನಿ ಪಾತ್ರ ಕೇರ್ನ, ಇರೊಂದು ತೂ ಚೂರು ಪಿದೈ ಪೋರ್ಯಾ ಇಂಕೊಂದು ರೂಮ್ ಸೆಟ್ಟಿಂಗ್ ಪೂರ ಮನ್ಪೊಡು. ಆ ಓಕೆ, ಸರಿ, ಪೋಪೆ. ಯವ್ವ, ಹಾರ್ಟ್ ಕೈಕ್ ಬತ್ತಿತ್ತನ್ ಮಾರೆ. ಏರುಯಾ?